ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಇನಿ ಕ್ಯಾಪ್ ಕಿಡಿಲಾದ ಬರ್ತದೆ ಇಂತ ಗಂಟೆ 2 ಗಂಟೆ ಇಂತ ಕಿಡಿಲ ಟ್ರಾವೆಲಿಂಗ್ ವಿಡಿಯೋದ ಅಲತ್ತು ಟ್ರಾವೆಲಿಂಗ್ ವಿಡಿಯೋ ಕಿಡ್ಲ ಟ್ರಾವೆಲಿಂಗ್ ವಿಡಿಯೋ ಮಾಡುವೆ ಇಂತ ನಮಗೆ ಪೂರ ನಾನು ಯೂಟ್ಯೂಬ್ ಕೆಲವು ಸರ್ಚ್ ಬಂತು ಪೂರ ಎಲ್ಲ ನಮ್ಮ ಚಿಂಗನಿ ಮನಿ ಕೊಕ್ಕೋಳದವೇ ಕೆಲವು ಎಕ್ಸ್ಪೆರಿಮೆಂಟ್ ಮಾಡ್ತೇವೆ ನಮ್ಮಲ ಮಂತೂಕ ಕೆಲವು ಶಾರ್ಟ್ ವಿಡಿಯೋಡು ಕೆಲವು ರೀಲ್ಸ್ ವಿಡಿಯೋಡು ಒಂದುಂಟು ನಮ್ಮಲ ಮಂತಕ ಆ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮೆಂಟೋಸ್ ಅಂದೆಲ್ಲ ಮಿತ್ ಬರದು ಮಿತ್ ರಟ್ಟುನೆ ನಮ್ಮಲ ತೂಕ ರಟ್ಟುನೆ ಅಂಡದು ಮಿತ್ ಹೋಪನೆ ಅಂಡದು ತೂಕ ನಮ್ಮ ಚೆನ್ನಾಗಿಲ್ಲ ಪರ ಟೆಸ್ಟ್ ಮಂತೂಕ ಆವತ್ತ ಅವು ಕೊಕ್ಕೋಳ ಇದು ಇಂಜ ಪರಿಹಾರ ಅಂದಿಕೆಂದು ಚೂರು ಕೆಮಿಕಲ್ ಅವೊಂದು ಕೆಮಿಕಲ್ ರಿಯಾಕ್ಷನ್ ಅವು ಮಿತ್ತು ಬೋಪನೆಗೆ ಅತ್ತ ಅವು ಜಾಸ್ತಿ ತೋಜೋಣ ಹಿಂಗೆ ಗೊತ್ತು ಈ ಗೂಗಲ್ ಬಂತ ಈಗ ತೂಲೆ ಮೆಂಟೋಸ್ ಅವಳ ರಿಯಾಕ್ಷನ್ ಮೆಂಟೋಸ್ ಮಂತ್ ಸೆಟ್ ಮಂತಿರ್ತೆ ನಮ್ಮ ಕೊಕ್ಕೋಳ ನೆಕ್ 40 ರೂಪಾಯಿ ಕೊಕ್ಕೋಳ ಮುಳು ಸೌಂಡ್ ಕೇಂಡು ನಮ್ಮ ಚೂರು ಹಂಚಿಪೋಯಿ ಎಂತ ತೋಲ. ಹಲೋ ಗಾಯ್ಸ್, ಪೂರೆಗಳ ನನರ ನಮಸ್ಕಾರ. ಮೆಗ್ಗೆಲಲ್ಲಿ ಸೋಕು ಮೋನೆಕ್ಕದೊಂದು ಬತ್ತಿ ನಮ್ಮ 40 ರೂಪಾಯಿ ಕೊಕ್ಕೋಳ ಎತ್ತದ ರಡ್ಡು ಕುಪ್ಪಿ ಎತ್ತದ 80 ರೂಪಾಯಿ ಇಡಕ್ಕೆ ಪಾತೆ ರೋಡ್ ಚಿಕ್ಕಲ್ವಾ ಪಾತೆ ನಾಕ್ಲೆಗೆ ಉಂಟು ಇಜ್ಜನೇ ರೋಡ್ ಪೂರ ಸೌಂಡ್ ಉಂಟು ಅದ ಗಾಯ್ಸ್ ಕಿಡಿಲ ಏನೋ ಒಂದು ಒರಿಜಿನಲ್ ಟೇಸ್ಟ್ ಕೇನಟ್ ಆಯ್ತಂದ ಬರೀತುಂಡು ನಮ್ಮ ನೆಟ್ ಎಕ್ಸ್ಪೆರಿಮೆಂಟ್ ತೂಕ ನಾನು ಕೆಲವು ರೀಲ್ಸ್ ತೂತೆ ಕೆಲವು ವಿಡಿಯೋ ತೂತೆ ಮಲಯಾಳಿ ಜಾಸ್ತಿ ನೋಡೋದು ಕೆಲವು ವಿಡಿಯೋ ಯೂಟ್ಯೂಬ್ ದಿಂಜೋಲೇನೆ ಈ ಕೊಕ್ಕೋಳದ ಮೆಂಟೋಸ್ ಕೊಕ್ಕೋಳ ಇಂಗ್ಲೀಷ್ ವಿಡಿಯೋ ಅಂದ್ರೆ ನಮ್ಮಲ್ಲ ತುಳುಟ್ಟು ಒಂಜಿ ಒಂದು ತೂಕ ಕೊಕ್ಕೋಳ ಮಿತ್ತಿರಾಟು ನಡದು ತೂಕ ಗ್ಯಾಸ್ ಮೆಂಟೋಸ್ ಬಾರ್ದು ಆಪುಡು ತೂಕ ಅದ ತೂಪುಣ ಅಲ್ಲಿ ಜತ ಕಿಡಿಲ ಏನೋ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾಡಿ ನಮ್ಮ ಟ್ರಾವೆಲ್ ವಿಡಿಯೋ ಮಾಡ್ಪುಕ ಇನಿ ಬರ್ಸಾಲಜ್ಜಿ ಕಿಡಿಲ ಆಯ್ನ ವಾತಾವರಣ ಒಂದು ಸೂಪರ್ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಕಿಡಿಲ ಆಯ್ನ ನೇಚರ್ಡ್ ನಮ್ಮ ಈ ಕಿಡಿಲ ಆಯ್ನ ಮಿತ್ತು ಕೊಕ್ಕೋಳ ಮಿತ್ತು ಒಪ್ಪಣಕ ಆ ಗಾಡಿ ಬಾಡವಳು ಒಂಜಿ ಡಾಮರ್ದಕ್ಲ ಒಂಜಿ ಗಾಡಿ ಉಂಟು ಅವು ಸೌಂಡ್ ಕೇಂಡು ಅದ ಅಂದ್ ಕೇಂಡು ಅದ ಕೇಂಡ ಭಯಂಕರ ಕೇಂಡು ಕೊಕ್ಕೋಳ ಮೆಂಟೋಸ್ ರೆಡಿ ಮಂತಿರ್ತೆ ನಮ್ಮ ನಿಕ್ಕ ಪಾರ್ದು ಓಪನ್ ಮಾತೊಟ್ಟಿಗೆ ನೋಡು ಅಪ್ಪ ಮಿತ್ತಿರಾಟುಂಡಿಗೆ ತೂಕ ಅಂದ ಆವು ಏನೊಂದು ನನಗೆ ರೀಲ್ಸ್ ಬಂದು ತೂತೆ ನಿಕ್ಲಿ ಮುರಾಣಿ ದಡ್ಡ ಸಪೋರ್ಟ್ ಊರ ಮಂತಾರೆ ಅಕ್ಲೆ ಪೂರ ಒಂಜಿ ನಾನೊಂಜಿ ಬಿಗ್ ಥ್ಯಾಂಕ್ಸ್ ನಾಲ್ಲ ಸಪೋರ್ಟ್ ಮನ್ಪಲೆ ಕಿಡ್ಲ ವಿಡಿಯೋ ಟ್ರಾವೆಲಿಂಗ್ ವಿಡಿಯೋ ಮನ್ಪೆ ಚೂರು ಒಂದು ಎಂಡುಂಡು ಅಂಚ ಟ್ರಾವೆಲಿಂಗ್ ವಿಡಿಯೋ ಮನ್ಪೆ ಆಪುಜಿ. ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಇಂತ ನಮ್ ಕಿಡ್ಲ ಏನೊಂದು ಎಕ್ಸ್ಪೆರಿಮೆಂಟ್ ಪೂರೆಲ್ಲ ರೀಲ್ಸ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಟಿಕ್ಟಾಕ್ ಇಜ್ಜದ ಐಟಮ್ ಅಂತ ಮನ್ಪೇರಿ ನಮ್ಮ ಕೊಕ್ಕೋಳ ಸಾರಿ ಮುಟ್ಟುದು ಕೊಕ್ಕೋಳ ಮೆಂಟೋಸ್ ಇಂಜಾದು ಅವು ಮಿತ್ತಿರಾಟು ಅಂಚ ನಮ್ಮ ಮನ್ ತೂಕ ಆಪುಂಡ ತೂಕ ಓಣ ಪೋಳಿನ ಬಡಿಯಾಟ ನಮ್ಮದ ತಿರ್ತಿಂಜ ಹೊತ್ತಿಗೆ ಇಂಚಾರ ಹಲೋ ಗಾಯ್ಸ್ ತೋಜಿನ ಚೂರು ಗಿಟ್ಟಲ್ಲ ತೋಜಿನ. ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ನಮ್ಮ ಕೊಕ್ಕವಳ ಒಂಜಿನ ಚೂರು ಕುಡ್ಕದ ಮೆಂಟೋಸ್ ರೆಡಿ ಅಂತ ಮೆಂಟೋಸ್ ರೆಡಿ ಮಾಡ್ತದೆ ಮೆಂಟೋಸ್ ತುಪ್ಪ ಹೊಡಿತೆ ಮೆಂಟೋಸ್ ಗಮ್ಮು ಬಾರ್ದು ಅಂತ ನಮ್ಮ ನಿತ್ತಲೆ ಪಾರ್ದನ ಅವು ಮಿತ್ತಿರ ಹಟ್ಟುಂಡ ತೂಕ ಏನ್ ತೋಜಬೇತ ಪಾತ್ರ ಮೆಂಟೋಸ್ ಓ ಮುಳಿದಿಟ್ಕ ಎಲ್ಲ ಮುಚ್ಚಲಿದ್ದಪ್ಪಗ ಮುಚ್ಚಲೆತ್ತಿನೊಟ್ಟಿ ಪಾಡುದು ಗಾಯ್ಸ್ ಮಿತ್ತು ಬೋಬು ಜಾವ್ ದಿಂಜ ಬರೋಡ ಆ ಕೊಕ್ಕ ಹೊಡೆದ ದೂಲಾಗೆ ನಮ್ಮಿಂದು ಬಾಡಿ ಜನ ಮೆಂಟೋಸು ಹೋಯ್ ಕರತ್ತೀನಿ ಕ್ವಾಟ್ರ್ ಮುರಿಯಾರು ನಮ್ಮ ಪರ್ಪಂಜಿ ದೂಕ ಮಿತ್ ಹೊತ್ತಿಗೆ ಏನಾತಿಗೆ ನಮ್ಮ ಮೆಂಟೋಸ್ ಚೊಲ್ಲಕ ಚೂರು ದೂರ ಏನ್ ಹೋಗಿ ಬೇಡ. ಹಲೋ ಗಾಯ್ಸ್, ಮೆಂಟೋಸ್ ಚೊಲ್ಲು ನೆಂಚ ಹೊತ್ತುಡ ಬೋಡ ತಿನ್ನೇರಾ ಅಂದ್ ಮೆಂಟೋಸಲ್ಲ ತಿನ್ನೇರಾ ಅಂದ್ ರನ್ನಿಂಗ್ ಉಂಟಾ ರನ್ನಿಂಗ್ ಉಂಟಾ ಅಲ್ಲ ಗಾಯ್ಸ್ ನಮ್ಮದ ಮೆಂಟೋಸ್ ಚೊಲ್ಲಿಯ ನಮ್ಮದೇ ಸೋಕು ಚೊಲ್ಲೋದು ನಿಂದೇನ ಮಾನ್ ತೂಕ ಅಂತ ಗಿಟ ಅಲ್ಲ ಅಲ್ಲ ತೂಯರ ಜಾವಿ ಹಿಡಿದಕ್ಕೆ ಮರದ ಅಂಜರಂಡದ ಇದಾಯ್ತೆ ಪೈಂಟ್ ಬುಜು ನನಕ್ಕೆ ಈ ಮೆಂಟೋಸ್ ಹಿಡಿಜ ಸ್ಕೆಚ್ ಪೆನ್ ಅಂತ ಬರೀತೀರಿಯಾ ಸ್ಕೆಚ್ ಪೆನ್ ಅಂತ ಬರೀತೀರಿ ಗಮ್ಮತ್ತವ
ಸ್ಕೆಚ್ ಪೆನ್ ಅಂತ ಬರೀತೇನೆ ಇಂದೇ ಗಾಯ್ಸ್ ಇದು ಗಾಯ್ಸ್ ಸ್ಕೆಚ್ ಪೆನ್ ಚಿತ್ರ ಇದು ಆಯ್ತು ಹೆಚ್ಚಂದ ಹಂಗೆ ಸ್ಕೆಚ್ ಚೂರು ನೆನವತ್ತೆ ಚೂರು ಗಿಟಾರ್ ಇದೊಂದು ಹೋಗುಂಡ ಹಲೋ ಗಾಯ್ಸ್ ಇದು ನಾನು ರಡ್ನೇದು ಮಾಡ್ಬೇಕ ಇನ್ನು ನಾಳೆ ಪಾಡ್ದು ಮಾಡ್ಬೇಕ ಅಲ್ಲ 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 ಇಂಚನೆ ರಡ್ನೇ ಪಾಡ್ಕ ಅದೇ प्रेशर जास्त आपण आवलाय अनेकला पडकांदा पंदुजी तो कांडा बत्तನ ಬಂದ ಪೂರಾ ಬಾಡಿಯ ನಮ್ಮ ಸೋಕೋತ್ತಿನ ನೆಟ್ಟು ಮುಗಿತ್ತಜಿ ಅವ ಪಾಡ್ನ ಸರಿಯಾತ ಯೋಜುಂಡು ಅವೈನ ಒಂದು ನೆಟ್ಟು ಪಾಡ್ನ ವಿಜ್ಜ ಎಡ್ಡಕ್ಕೆ ಇಡ್ಡಿಲ್ಲಾತಂಡು ನಮ್ಮ ಈ ಚಿಲ್ಲಿಗೆ ಮೈಪುಗ ಚಿಲ್ಲಿಗೆ ಮೈತದೆ ಮಿತ್ರ ಅಟ್ನದು ಕಾ ಅದ ಗಾಯ್ಸ್ ಮುಂಜಿ ಮೆಂಟೋಸ್ ಊರ್ನದ ಆ ಊರ ಅಂದಿ ಅದ ಎರಡತ್ತಿಗೆ ಹಲೋ ಗಾಯ್ಸ್ ರೀಲ್ಸ್ ಒಂಚ ಪಾಂಡ ಮಿತ್ರಟ್ನ ಅಂದ್ ನಮ್ಮಜ ಪ್ರೆಸರ್ ಡೇ ಅವು ಓಪನ್ ಹತ್ರೊಟ್ಟಿಗೆ ಪಾಡು ಅಪ್ಪ ಮಿತ್ರಟ್ಟುಂಡು ಇದು ಒಂಜಿರಟ್ಟಿಜಿ ಕುಪ್ಪಿ ಸೈಡ್ ಇಕ್ಕ ಕುಪ್ಪಿ ಬೋಡಪ್ಪುಂಡು ಹೇಳ್ತಾನ ನಮಗೆ ಗಾಲ ಪಾಂಡಗ ಅಂತ ಟ್ರ್ಯಾಪ್ ಅನ್ಪೇರ ಅಂತ ಬೋಡಪ್ಪು ಕುಪ್ಪಿನ ಅಟ್ಕೋಸಿರ್ನ ಈ ಕಲರ್ ಅಲ್ಲ ಕೈನೇರು ಮುಸದಿಲ್ಲಾಗೆ ಹಲೋ ಗಾಯ್ಸ್ ಚಿಲ್ಲಿ ನಮ್ಮ ತುಳುನಾಡಿನ ಚಿಲ್ಲಿ ವಿಡಿಯೋ ಯಾವ್ದುಂಡದ ಒಂದುಂಡು ಮೆಂಟೋಸ್ ಕಲರ್ ಚೇಂಜ್ ಪತ್ತಿಗೆ ಹಲೋ ಗಾಯ್ಸ್ ವಿಡಿಯೋ ಇಷ್ಟ ಅನ್ನತ್ತೆ ಯಾನಂಜಿ ಮಾಡ್ಬಿಡೋ ಪೂರ ರೀಲ್ಸ್ ಟಿಕ್ಟಾಕ್ ಇಜ್ಜಿ ಶಾರ್ಟ್ ಕೆಲವು ವಿಡಿಯೋ ಉಂಡು ಇಂಚ ಯೂಟ್ಯೂಬ್ ಶಾರ್ಟ್ ನಮ್ಮ ದೈತ ಬಣ್ಣ ಹೋಗ್ತಾರ ಮೆಂಟೋಸ್ ಬಾರ್ದನ ಕೊಕ್ಕೋಳ ಮಿತ್ರ ನಂಜ ಮಂದಿ ಇತ್ತಂడి ನಮ್ಮಲ್ಲೊಂಜಿ ನಮ್ಮ ಚಾನಲ್ ಒಂಜಿ ಮಾಂತು ಕಾಣ್ದೆ ತುಯಿನೆ ಈಗ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಮತ್ತೆ ಕೊಕ್ಕೋಳ ತಿಂಚ ವೇಸ್ಟ್ ಅನ್ಪೋಜ 40 ರೂಪಾಯಿ ಕೊರದು ಈಗ ತಿಂಡಿ ಗೋಳಿ ಬಜೆ ತುಳುನಾಡ ಮೀನ್ದ ಫಿಶ್ ಅಂಚ ದೆಪ್ಪುಳಿ ಎಡ್ಡೆ ಯಾನೊಂಜಿ ತೂಂಡಾತೆ ಒಂಜಿ ತೂಂಡು ಆಸೆ ನಾನು ಟೌನ್ ಓದಿತ್ತೆ ಅಪ್ಪಗ ಏನು ರಡ್ಡು ಕೊಕ್ಕೋಳ ಅನ್ಸುತ್ತೆ 40 ರೂಪಾಯಿ ನಿಕ್ಲಂಚ ಪೈಸೆ ಜೋಕ್ಲ ಇಂಚ ಮನ್ಫೇರ್ ಹಾಪಣ ಪೈಸೆ ವೇಸ್ಟ್ ಮಾಡ್ಕೊಡ್ಚಿ ನಿಕ್ಲ ಏನು ಇದು ಅನ್ಪ್ಲ 40 ರೂಪಾಯಿ ಕುಪ್ಪಿ ಅಡ್ಕೊಡ್ಚಿ ಕುಪ್ಪಿ ನಮ್ಗೆ ನೆಕ್ಸ್ಟ್ ವಿಡಿಯೋ ಓಡಾಪಡು ಅಪ್ಪ ಕಿಡ್ಲ ನಿಕ್ಲೆ ವಿಡಿಯೋ ತೂಪ ಪಪ್ಪುನೆ ನಿಕ್ಲಿ ಮೆಂಟೋಸ್ ಅಂತ ಯಾನದ ಇಂಪೆ ಮೆಂಟೋಸಾ ಏನತ್ತಿಗೆ ಹಲೋ ಗಾಯ್ಸ್ ಯಾನದ ಇಂಪೆ ಮೆಂಟೋಸ್ ಇಂಜೆ ತಿನ್ನ ರಾಂದಿಗೆ ಇಟ್ಲ ಇದ ಉಂಟಿ ಕೆಮಿಕಲ್ ಅತ್ತ ಅವು ಪಾರ್ದನ ಮಿತ್ರ ಪ್ರೆಸರ್ಡ್ ಹೋಜುಂಡು ಕೆಮಿಕಲ್ ರಿಯಾಕ್ಷನ್ ಆಯ್ತು ಉಪ್ಪು ಅವೆಲ್ಲ ನಿಂಗೆ ಗೊತ್ತು ಗೂಗಲ್ ಸರ್ಚ್ ಅಂತ ನಿಕ್ಲೆ ತೂಳೆದಾಯ್ತಾ ಅಂಡದು ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಅನ್ಪ್ಲೆ ಕೊಕ್ಕೋಳ ತುಲ್ಟು ಅನ್ಪ್ಲೆ ಅಂತಾನುಂಡು ಕೊಕ್ಕೋಳ ಎಕ್ಸ್ಪೆರಿಮೆಂಟ್ ಎಂಚಾದಂడి ಒಂಜಿ ಮೆತ್ತ ಬೆರಟ್ನದ ಅವನಿಟ್ಟು ತೋಜಿದುಂಡ ವಿಡಿಯೋ ನಿಕ್ಲೆ ವಿಡಿಯೋ ತೋಜಿನಂಡದು ಪೂರ ಒಂದು ನಂಡದು ಪಾಚರ್ನ ಪೂರ ಸರಿಯಾನಂಡದು ವಿಡಿಯೋ ಅಂತ ಎಲ್ಲೇ ವಿಡಿಯೋ ಒಂಜಿ ಕುಟ್ಟಿ ವಿಡಿಯೋ ಅರೆ ಗಂಟೆ ಪೂರೆಗ್ಲ ಇಂಥ ವಿಡಿಯೋಗೆ ಗುಡ್ ಬೈ ಅಲ್ಲ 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 ಇಂಚನೆ ರಟ್ಟಿ ನೇ ಪಾಡ್ಕ